ದೈವದ ನಡೆ ಈ ಲೇಸದ ಪ್ರಾಯೋಜಕರು ಸೈಕಲ್ ಪ್ಯೂರ್ ಅಗರಬತ್ತಿ, ಸಂತೋಷ್ ರೈಸ್ ಮಿಲ್ಸ್ ಪ್ರೈವೇಟ್ ಲಿಮಿಟೆಡ್ ದಾವಣಗೆರೆ, ಆಭರಣ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು, ಅಸ್ತ್ರ ಗ್ರೂಪ್. ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ನೀರುಗಲ ನಿರಳುಗಲ ಇನ ಇತ್ತಿನಲ್ಪ ಕೊನೆ ಊರಿನಂಚೆತ್ತಿನ ಮಾಮಲ್ಲ ಕಾರ್ಮಿಕದ ಸತ್ಯ ಚಿತ್ತೊಳ್ನ ಪುಣ್ಯ ನಡೆಕೆ ಪೋವಡು ಆ ಕ್ಷೇತ್ರದ ಪೊಲಬುಲಿನ ಜಗತ್ತಿಗೆ ಪಟ್ಟೊಡು ಪಂಪಿನ ಮಲ್ಲ ಅಂಗಡಿ ನಮ್ಮ ಟಿವಿ ಕಟ್ಟಿನಂಚಿತ್ತನ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವನಡೆ ಕಾರ್ಯಕ್ರಮ ವೀಕ್ಷಕ ಬಂಧುಳು ಇನ್ನೇ ನಮ್ಮ ಬತ್ತುಂತಿನಂಚಿತ್ತನ ಜಾಗೆ ನೀರಿಡು ನೆಗರು ಬಾನುಡು ತೆಡಿಲು ಕಲ್ಲಡು ಸರ್ಪೆ ಮಾಮಲ್ಲ ಕಾರ್ಮಿಕೋಡು ಮೆರೆಪುನಂಚೆತ್ತನ ಭೂಮಿ ತೂಕದ ದೈವ ಲಕ್ಕೇಸಿರಿನ ಸಾನ್ನಿಧ್ಯ ಪಾಲೆದ ಮರತಡಿಟ ಮೆರೆಪುನಂಚೆತ್ತಿನ ಅತ್ತೂರು ಕೊಡೆತ್ತೂರುದ ಒರ್ಂಬಮಾಗನದ ಅಪ್ಪೆ ಉಳ್ಳಾಲ್ದಿನ ಅನುಗ್ರಹದ ಪಂಜುರ್ಲಿನ ಅನುಗ್ರಹಡ್ ಮೆರೆಪುನಂಚೆತ್ತನ ಪುಣ್ಯ ಸಾನ್ನಿಧ್ಯ ನಂಕ್ ವಿಶೇಷವಾದ ಪಾಲೆದಡಿತ ಲಕ್ಕೇಸಿರಿ ಸಾನ್ನಿಧ್ಯಗೆ ನಮ್ಮ ಪೋಯರುಲ್ಲ ಮೂಲ ಮೈಮೇಡ ಮೆರೆಪುನಂಚೆತ್ತನ ಮೈಸಂದಾಯೇ ಅಂಚಿನ ಪಂಜುರ್ಲಿನ ಸಾನ್ನಿಧ್ಯಲುಂಡು ಬಲೆ ಈ ಪುಣ್ಯಕ್ಷೇತ್ರಗೆ ಪೋಕ ಕ್ಷೇತ್ರದ ಪೊಲಬು ನಮಗೆ ತೆರೆಯಂದು ಬರ ನಮ್ಮೊಟ್ಟಿಗೆ ಬೈಲೊಡು ಪೆರುಂದು ಪುದರ್ ಪಡೆಯನಂಚಿತ್ತಿನ ಮಾಮಲ್ಲ ಕಾರಣಿಕದ ಪರಮಾತ್ಮೆ ಪಂಜುರ್ಲಿ ಒಲಿದು ಬತ್ತನಂಚಿತ್ತಿನ ಕಾಲ ಕಾಲೋಗುಲ ಪರಮಾತ್ಮ ಪಂಜುರ್ಲಿನ ಒಂಜಿ ಮೈಮೆ ಮೆರೆಪನಂಚಿತ್ತಿನ ಒಂಜಿ ಒಡಪೇರಿಲ್ಲದ ಬೈಲದ ವೆಂಕಟರಾಜ ಉಡುಪೇರು ನಮ್ಮೊಟ್ಟಿಗೆ ಒಳ್ಳೆ ಈ ಊರುಡು ಎಂಚಿನ ಪೌರೋಹಿತ್ಯ ಎತ್ತಂದಣ್ಲ ಕ್ಷೇತ್ರದ ಒವೇ ಧಾರ್ಮಿಕ ಕಾರ್ಯಕ್ರಮ ಎತ್ತಂದಣ್ಲ ಮೇರ್ನ ಒಂಜಿ ಅದ್ವೈರಿ ತನಟೆ ನಡಪ ನಾವು ಅಂಚಿತ್ತಿನ ವೆಂಕಟರಾಜ ಒಡುಪೆರಡ ನಮ್ಮ ಈ ಕ್ಷೇತ್ರದ ಬಗ್ಗೆ ಪಾತಿರಗ ಒಡುಪೆರೆ ಸಲ್ಮೆ ಈ ಕ್ಷೇತ್ರದ ಬಗ್ಗೆ ಟೀರಿ ತೆರಪ ನಮ್ಮ ಓರ್ಮ ಮಗನಿಗೆ ಹತ್ತೂರು ಮಗಳ ನೆನಪಿನ ಒಂಜಿ ಮಲ್ಲ ಊರು ಈ ಹತ್ತೂರು ಮಗನಿಗೆ ಒಂಬ ಜಾಗ ಒಂದುಂಟು ಆ ಒಂಬ ಜಾಗಡು ಅಡ್ಡಾಲು ಅನ್ಪಿನ ಒಂಜಿ ಕಡೆತ ಜಾಗ ಒಂದು ಈ ರಕ್ತೇಶ್ವರಿ ಸಾನ್ನಿಧ್ಯ ಅನ್ಪಿನ ದುಮ್ಮುಡು ಅಂಕುಲು ಎಲ್ಲಿಪ್ಪನಾಗಲ್ಲ ಇಡೆ ಬನ್ನಾಗ ಬಲ್ಲೆ ದೂರ ನೂರೊಂದು ಓಡು ಬಾರಿ ಮಲ್ಲ ಬಲ್ಲೆ ಆ ಬಲ್ಲೆ ನೂರೊಂದು ಹೋದು ಮೊಕ್ಕಳು ಮತ್ತು ಪತ್ತೊಂದು ಪ್ರತಿ ಸಂಕ್ರಾಂತಿರ ತಾರಾಯ ದರ್ಪಣೆ ಅಂತ ಉಂಡು ಅಂಚೆನೆ ಈ ರಕ್ತೇಶ್ವರಿ ತಾವರ ಮಹಾಳ ಒಂಜಿ ನೆಟ ಒಂಜಿ ಮೂಜಿ ಗ್ರಾಮಗಳ ಸಂಬಂಧ ಬಂಟು ಐದರ ನಮ್ಮ ಹತ್ತೂರು ಗ್ರಾಮಡು ನೆಟ ಆಸ್ಪಾಸಲು ಈ ರಕ್ತೇಶ್ವರಿನ ಉಪದ್ರವ ಮಾತ ಇಲ್ಲದ ಕಲೆಗಳು ಉಂಡು ಐದು ಒಕ್ಕ ನಮ್ಮ ಪಡ್ಡಾಲ ಜೀರ್ಣೋದ್ಧಾರ ಅನ್ನೋದು ಅಷ್ಟಮಂಗಲ ಪ್ರಶ್ನೆ ದೀಯರು ಅಷ್ಟಮಂಗಲ ಪ್ರಶ್ನೆ ದೀನಿಂದ ಅಂದ ಹಾಗೆ ಕುಟುಂಬದ ಸೇರಿದು ಐದು ತೋಜಿ ಬತ್ತುಂಡು ನಿಂಗೆ ರಕ್ತೇಶ್ವರಿ ಮೂಡು ಎಡ್ಡೆ ಪುದಾರ ಹೋಗ್ತೇನೆ ರಕ್ತೇಶ್ವರಿ ಉಂಟು ಅವೇನು ಜೀರ್ಣೋದ್ಧಾರ ಅನ್ಕೊಡು ಉಂಟದು ಬೊಕ್ಕ ಆಕಳು ಅವೇನು ಪೂರ ರಿಪೇರಿ ಜೀರ್ಣೋದ್ಧಾರ ಮಾಡ್ತೇವೆ ಬೊಕ್ಕ ಆಕಳನ್ನ ಸಹಕಾರ ಬರ್ತೀರಿ ಬೊಕ್ಕ ಅವೇನು ಊರಿಗೂ ಒಪ್ಪಿಸಾಯರು ಊರಿಗೆ ಒಪ್ಪಿಸಾಯದ ಮಂಡ ನಮ್ಮ ಜಗನ್ ಶೆಟ್ಟರು ಬೊಕ್ಕ ಹತ್ತೂರು ಗ್ರಾಮದಾಕಲು ಕೆಮ್ರಾಲ್ ಕೆರಂಜೂರು ಮೂಜಿ ಗ್ರಾಮದಾಕಲು ಮಾತ್ರ ಸೇರಿದು ಒಂದು ಜೀರ್ಣೋದ್ಧಾರ ಮಾಡ್ತೇವೆ ಈ ಜೀರ್ಣೋದ್ಧಾರ ಅದು 5 ವರ್ಷ 4 ವರ್ಷ 4ನೇ ವರ್ಷ ನಡ್ತೊಂದುಂಡು ಅವಾಗ ಈ ಜಾಗಡ್ಲ ಒಂಜಿ ಪ್ರಶ್ನೆ ಚಿಂತನೆ ಮಾಡ್ತದೆ ಆ ಪ್ರಶ್ನೆ ಚಿಂತನೆ ಮಾಡ್ಕೊಂಡಾಗ ಆ ರಕ್ತೇಶ್ವರಿ ಮಾತಾಡತ್ತು ಮೈಸಂದಾಯರ ಪಂಜುಗಳ ಉಂಡು ಬಂಡದು ತೋಜಿ ಬತ್ತುಂಡು ಅಂಚೆನೆ ಅವೇನು ಈ ಜಾಗನ ಪೂರ ಹಾಕಲು ಲೆವೆನ್ ಮಾಡ್ತದೆ ಐಟು ಈ ರಕ್ತೇಶ್ವರಿನ ಸಾನ್ನಿಧ್ಯನ ಜೀರ್ಣೋದ್ಧಾರ ಮಾಡ್ತೀರಿ ಅಂಚೆನೆ ಮೈಸಂದಾಯಗಳ ಸ್ನಾನ ಕೊರಿಯರು ಎರಡನೇ ಮೂರು ಈ ಮೈಸಂದಾಯಗಳ ಪಂಜುಳಿಗಳ ಈ ಜಾಗ ಕೊಡ್ದು ನೇನು ಮಾತು ಕೊಟ್ಟು ಅಭಿವೃದ್ಧಿ ಮಾಡ್ತೀರಿ ಅಭಿವೃದ್ಧಿ ಮಾಡ್ತಂಡ ಆತು ಈ ಅಭಿವೃದ್ಧಿ ಅವರ ಮಾತರೆಗಳನ್ನಿದೆ ಆಯ್ತದ ಕುರುಹು ಮಾತು ಹೋಗಿ ಬರ್ಕೊಂಡು
ಒಂಜಿ ವೇಳೆ ಒಂಜಿ ದಿನ ಸಂಕ್ರಾಂತಿ ತಾರಾಯ್ದ ಅರ್ಥದಿಂದ ಅಂಡ ಕೈಕಂಜಲಿಗೆ ತೊಂದರೆ ಬರ್ಕೊಂಡು ಇಂಚಿತ್ತಿ ಮಾತ್ರ ತೊಂದರೆ ಮಾತ್ರ ಉಂಟು ಆ ನಡೆದವರಿ ದೇಶ ಪ್ರತಿಷ್ಠೆ ಮಲ್ಪನಾಗ ಬ್ರಹ್ಮಗಲಸ ಮಾತ ಪ್ರತಿಷ್ಠೆ ಮಲ್ಪನಾಗ ರಕ್ತೇಶ್ವರಿಗೆ ನೇಮಲ ಬರುಂಡು ಪರಿವಾರದಿಂದ ಹಲ್ಲೆ ಮಾತ ಕೊಟ್ಟು ಅದನ್ನು ಕೊಡ್ಡುಡಿ ಊರಿದಾಗ ಮಾತ್ರ ಮಲ್ಪಾದೇರಿ ಇರ್ನ ನಡೆಟ್ಲ ಆರಾಧ್ಯ ಶಕ್ತಿ ಪಂಜುರ್ಲಿನೊಟ್ಟಿಗೆ ಮೈಸಂದಾಯ ಮೈಸಂದಾಯಗ ಅದು ಪಂಜುರ್ಲಿಗೆ ನೇಮ ಮುಲ್ತ ಮೈಸಂದಾಯಗ ಪಂಜುರ್ಲಿಗೆ ಅಡೆಗಳದಲ್ಲ ಸಂಬಂಧ ಉಂಡ ಉಪ್ಪರ ಯಾವ ಅನಾದಿ ಕಾಲೋಡು ಅರಸುಲು ಬರ್ತಿಂಚಿತ್ತಿನ ಭೂಮಿ ಒಂದು ಭೂಮಿ ಕೊರನಂದ ಎಂಗ್ಲೆ ಬೈದೆಲ್ಲ ಕಟ್ಟಾದ ಗೊತ್ತನೇ ಅರಸರು ಇಲ್ಲ ಅಜಿಪಮಡಿ ಹುಟ್ಟೋಡಿ ಹುಡ್ದು ಬರ್ತೀರಿ ಐಟದ ಅಜಿಪಮಡಿ ಆಜಿಮಡಿಲ ಅಜ್ಜಿ ಪೂರ ಒಕ್ಕಲ್ ಮಕ್ಕಳಿಗೆ ಅದು ಹೋದುಂಡು ಬೊಕ್ಕ ರಡ್ನೆ ಮೈಸಂದಾಯಗಲ ಸುರುತ ನೇಮ ರಡ್ನೆ ಪಂಜುರ್ಲಿಗೆ ಅಥವಾ ಪಂಜುರ್ಲಿ ಸೇರಿ ತುಂಜಿ ಗಂಗಮ್ಮ ಅಂತ ಒಂಜಿ ಪೊಣ್ಣು ಬುತ್ತಲ್ಲ ಉಂಟು ಅವರ ಇಂಚೆನೆ ಪಂಜುರ್ಲಿನಾಗ ಬಾರಣ ರೀತಿನೇ ಒಂಜಿ ಬಂಜಿನ ಪಂಜು ತಿಂದು ದೈವದ ಸೇರಿ ಇಡ್ಬೋದು ಚಿತ್ತಿ ಆ ಗಂಗಮ್ಮೆ ಅಂತ ಅದಪ್ಪನಾಗ ಇಳೆಗಳ ಅಡೆಗಳ ಸಂಬಂಧ ಉಪ್ಪರೆ ಸಾಧ್ಯತೆ ದಯಬಣ್ಣ ಒಂಜನೇ ಇಲ್ಲು ಈ ಮೂಜಿ ಗ್ರಾಮಡು ಪ್ರತಿ ಒಂದೇಕಲ್ಲ ನಮನೆ ಪೋಡು ಈ ಇಲ್ಲದ ಮಹಾಗಣಪತಿ ಮಂದಿರದ ಪಂಜೂರಿನ ಸೇವೆ ಮಲ್ಪನಾರೆ ಈ ಬಾಕಿ ಇಲ್ಲಾಗಲ ಮಾತ್ರ ಹೋದು ಮಲ್ಪೋಡು ಬಂದು ದುಂಬುದಾಗದ ಪೂರ್ವ ಪರಂಪರೆ ನಮ್ಮ ಪಂಜುರ್ಲಿಗೆ ಮೂಲ ಭಾರಿ ಪ್ರೀತಿದ ಸೇವೆ ಅವು ನಮ್ಮ ಇಡೀ ಊರು ಮೂಲ ನಮ್ಮ ಅಲ್ಲ ಪಂಜುರ್ಲಿಗೆ ಬಂದಂದಾಂಡ ಕೆಲವೇರು ಕೋಲ ಸೇವೆ ಕೊಡ್ತೇವೆ ಬೊಕ್ಕ ರಡ್ನೆ ಪಂಚಗಜ್ಜೆ ಅಂದು ಪಂಚಗಜ್ಜೆ ಬಂದು ಪನಿಹಾರವಾರ್ದು ಬೊಂಡ ಮಾತು ಇದು ಮಲ್ಪು ಚಿತ್ತಿನ ಸೇವೆ ಇದೇ ಮೂರು ರಕ್ತೇಶ್ವರಿಗಳು ಆತೇ ಮಲ್ಪುನು ಮೈಸಂದಾಗಿಲ್ಲ ಆತೆ ಈ ಪಂಜುರ್ಲಿಗಿಲ್ಲ ಮೂರು ಈತೆ ಮಲ್ಪೊಂದು ಉಪ್ಪುನು ಬೊಕ್ಕ ಬಾಕಿ ಕೊಟ್ಟು ಮಾತ ಈ ಭೂತವ ಮಾತ ಮಲ್ಪುರಿಂದ ಭೋಗ ಐಕ ಮಾತ ಹಾಗೆಲ್ಲ ಮಾತ ಬೇತೆ ವಿಷಯಗಳು ಆಕಲ ಕ್ರಮಟ್ಟು ಮಾತ ಪೋಪುಂಡು ಚೌತಿ ಬರ್ಬೇಕು ದೋಸೆ ಕರ್ಬು ಇದು ಮಾತ ಅವಳು ಮಾತ 14 ಸಂಕ್ರಾಂತಿ ಬೊಕ್ಕ ಕೊರಡು ಬಾಡುನ ಬೊಕ್ಕ ಅಟ್ಟೆನಿ ಇಂದು ಮಾತ ಪೂರ ಮೂಲ ಸೇವೆ ಅವಳು ಲೆಕ್ಕ ಬನ್ನಗೆ ಏರಿಪೋಡು ಅಂದು ಸಂಕ್ರಾಂತಿ ಯಾನತ್ತಾರೆ ಯಾನ ನೆಗ್ಗೆ ಬೇರೆ ಹಣ್ಣು ಬರ್ತದೆ ಎಲ್ಲ ದಾಖಲೆ ಎಂಜಿ ಮೂರು ಬರ್ತದೆ ದಿನ ಭಾರಿ ಪೊರ್ಲುಡು ನಂಗೆ ಕ್ಷೇತ್ರದ ಅಪ್ಪೆ ಲಕ್ಕೇಸಿರಿನ ಐತೊಟ್ಟಿಗೆ ಮೂಲ ಮೈಸಂದಾಯೆ ಪಂಜುರ್ಲಿ ದೈವದ ಒಂಜಿ ಸೇವೆ ಮುಲ್ತ ಅಭಿವೃದ್ಧಿ ಬೊಕ್ಕ ಪ್ರಶ್ನ ಚಿಂತನೆ ಬತ್ತನಂಚುತ್ತನ ಚೈತನ್ಯ ನಂಗೆ ಭಾರಿ ಪೊರ್ಲುಡು ಒಡ್ಪೇರು ತೆರಿಪೇರು ಅರ್ನ ಆಶೀರ್ವಾದ ನಂಗೆ ಮಾತೆರೆಗ್ಲಿಪ್ಪಡು ಕುಡೋರಾರಿಗೆ ಸ್ವಲ್ಪ ನಮ್ಮೊಟ್ಟಿಗೆ ಪಡ್ಡಲ್ಲದ ಗುರುಕಾರೆ ಆತ ಮಾತ್ರ ತಂದೆ ನೆಕ್ಕೊಂಜಿ ಸಮಿತಿ ಉಂಡು ಅವೇನು ಟ್ರಸ್ಟ್ ಮಲ್ತದ ನಡಪ ಒಂದಿಲ್ಲ ಆಯ್ತಾ ಅಧ್ಯಕ್ಷರಲ್ಲ ಅಂದು ಒಂಜಿ ಪಡ್ಡಲ್ಲದ ಕುಟುಂಬದ ಹಿರಿಯಲ್ಲ ಅಂದ ಗೌರವಾನ್ವಿತ ಜಗನ್ನಾಥ ಶೆಟ್ರು ನಮ್ಮೊಟ್ಟಿಗಿಲ್ಲೇರು ಆರಡ ಈ ಕ್ಷೇತ್ರದ ಬಗ್ಗೆ ತೆರೆಯೋನಿಗ ಜಗನ್ನಾಥ ಶೆಟ್ರೆ ಸಲ್ಮಾನ್ ಭಾರಿ ಪ್ರಾಚೀನವಾಯಿನಂಚೆತ್ತಿನ ನಾಡೊಂದು ಹತ್ತೂರದ ಮನ್ನ ಮೂಲ ನಂಗೆ ವಿಶೇಷವಾದ ಭೂಮಿ ತೂಕದ ದೈವ ಲಕ್ಕೇಸಿರಿನ ಸಾನ್ನಿಧ್ಯ ಪರಿವಾರ ದೈವಗಳ ಸಾನ್ನಿಧ್ಯ ಪಂಜುರ್ಲಿ ಮೂಲ ಮೈಸಂದಾಯದ ಸಾನ್ನಿಧ್ಯ ನಿಖಲ ವಂಶಾವಳಿಡ್ ಭಾರಿ ರೀತಿ ಆರಾಧನೆ ನಡತೊಂಬೈತೆ ದುಂಬು ಬಂದಾಗ ಎಂಕಲ ತಮ್ಮಲೆ ಕಾಲುಡಿಸಿ ಮೈನ್ ನನ್ನೆಂದು ಆರ್ಡತ್ತನು ಯಾನು ಅಲ್ತು ಬೊಕ್ಕ ಇದೇ ಬತ್ತಿ ಬೊಂಬೆ ಅಡಿತೀನಿ ಮತ್ತೆ ಮೂರು ಸಾಗುವಳಿ ಶುರು ಮಾಡ್ತೀನಿ ಸಾಗುವಳಿ ಶುರು ಮಾಡ್ತೀನಿ ಬೊಕ್ಕ ಪಡ್ಡಲ್ಲಾಡು ಅಲ್ತು ಬೊಕ್ಕ ಇಂಕೊಂಚ ಮನಸ್ಸಾನು ಇಂಜಿನ ಬಂದಾಗ ಒಂದು ರಕ್ತೇಶ್ವರಿ ಕೊಂಚ ತಾರಾದಪ್ಪ ಡೈಲಿ ಇದು ಮಣ್ಣು ಎನ್ನಾತಿಗೆ ಕೊಂಚ ಮಣ್ಣೆ ಪೊಲ್ಟೆ ಪೋ ರಕ್ತೇಶ್ವರನ ಸಾನ್ನಿಧ್ಯ ಉಂಡು ಅಂದು ಕಾಲಿ ಬುಡುಪಿನತ್ತು ಕೊಂಚ ತಾರಾಯಿ ದರಿಪುನಂಚೆ ದರ್ತಂಡ ಅಂದು ಅಲ್ಲ ಅನುಗ್ರಹ ನಂಗೆ ಊರುಗಾವಂತೆ ಮೇರ್ನ ಒಡಿಪೇರ್ನ ಅಮ್ಮೇರು ಆಡ್ಡ ಪೋದು ಪಂಡೇರು ಆರು ಪಂಡೇರು ಬರ್ಪೆ ಪಂಡೇರು ತಾರಾದಪ್ಪ ಬರ್ಪೆ ಕೆಲಸಕಾರ ಬರ್ಪೆ ಪಂಡೇರು ಮತ್ತೆ ದಾರು ಬೊಕ್ಕ ಡೈಲಿ ಸಂಕ್ರಾಂತಿ ಮಕ್ಕಳ ಮತ್ತೆ ಪಂಡದು ಮೂರು ಸಂಕ್ರಾಂತಿ ತಾರಾದಪ್ಪ ಡೈಲಿ ಎಂತ ತೆರೀ ಬೊಕ್ಕ ಆ ತಾರೈದ ಸಂಕಲ್ಪ ದಾದಕ್ಕೋಸ್ಕರ ಕೈಕಂಜಿಲ್ಲ ರಕ್ಷಣೆಗೆ ಒಟ್ಟಾರೆ ಬಣ್ಣಗ ಒಂಜಿ ಖಾಲಿ ಪುನ್ ಬಿಟ್ಟು ಒಂಜಿ ರಕ್ಷಣೆಗೆ ಒಪ್ಪಾಡು ಎಂಕಲೆ ಸುಖ ದಿಕ್ಕಾರೆ ಮಾತಾಡಲ್ಲ ಪೂರದ ರಕ್ಷಣೆ ಇತ್ತೆ ಐದು ಈ ತಾರೈನ ವಾ ಕಾರಣ ಪೂರ ಪರಕೆ ಬಂದರು ಊಟಗಳು ತಾರ ಸಂಕ್ರಾಂತಿ ಇಡೀ ಒಂದು ಆನಗ ಮಾತ ಊಟಕ್ಕೆ ತಾರ ಪುರ ಪತ್ತ ಮಾಡ್ಪೇರು ಅಂಚನೆ ಒಂಜಿ ಇಲ್ಲದಾಕರು ಸಂಕ್ರಾಂತಿ ಅಂದ ಖರ್ಚು ಹಾಕೊಂಡು ಕೊಡ್ಪೇರು ಮಾತ ಒಲ್ಲಿಲ್ಲದಾಕಲು ಪೂರ ಕೊಡ್ಪೇರು ಒಂಜಿ ಸಂಕ್ರಾಂತಿ 16 ತಿಂಗಳು 16 ಇಲ್ಲದಾಕಲು ಕೊಡ್ಪೇರು ಅಂಚನೆ ಕೂಡ ತಿರುಗಿದು ಕೂಡ 16 ಇಲ್ಲದ ಅಂಚನೆ ವರ್ಷ ಒಂಜಿ ವರ್ಷಕ್ಕೂ 16 ದಿನ ಮಲ್ತಂದ್ರು ಚೌತಿ ಬರ್ಬಾವು ಲಾಸ್ಟ್ದಲ್ಲಿ ಅಂದ ಅವು ಪನ್ನಗ ಒಂದು
ವರ್ಷದ ದಿನ ತಾನಿ ರಾಶಿದ್ ಮಲ್ಪ ಅಂಚ ವರ್ಷಲ ನೇಮ ಆಪುಂಡ ಹೆಚ್ಚು ವರ್ಷದ ದಿನ ಮಲ್ಪ ಒಂದು ಗೌಜ್ ಮಾಡ್ಬೋದು ಗೌಜ ವರ್ಷ ದಿನ ನಮ್ಮ ಈ ನಿಖಿಲ ವಂಶ ಇದೆ ಪಡ್ಡಲ್ಲಡು ಒಂದು ಹೊತ್ತಂದು ಬೇತ ದೈವಳು ಅವು ಪಡ್ಡಲಾಡುಲ್ಲ ಬೇತ ದೈವಗಳು ಪಿದಾದಿಜ್ಜ ಪಡ್ಡಲ್ಲಡು ಒಬ್ಬರ ದೈವಳು ಪಡ್ಡಲಾಡು ಮೈಸಂದೆ ಮರಳು ಜುಮಾದಿ ಕಾಂತ ಜುಮಾದಿ ಸರಲ್ ಜುಮಾದಿ ಪಂಜುರ್ಲಿ ಕಲ್ಲುಟ್ಟಿ ಜಾಲವರತಿ ರಾವುಗುಳ್ಗಿ ಅವತ್ತಂದು ಒಂದು ಈ ಜಾಗದ ಅಧಿಕಾರದ ದೈವಳ್ಳ ಲಕ್ಕೇಸಿರಿ ಮೈಸಂದಾಯಿ ಅಪುರ ಜಾಗದ ಅಧಿಕಾರ ಒಂದೇನು ಜೀರ್ಣೋದ್ಧಾರ ಮಲ್ಪನಂಚಿತ್ತಿನ ಪೊರ್ತುಡು ವಾ ರೀತಿ ಊರ್ದಕ್ಲ ಸಹಕಾರ ಬಂದಾಗ ನೆಕ್ಕ ಮೂಜಿ ಸಾನಗು ಆ ಬಂಡಾರದ ರಾಜೇಶ್ ಪನ್ಪಿನಿ ಮೂಜಿ ಸಾನ ರಾಜೇಶ್ ನಂದು ಒರಿಯ ವ್ಯಕ್ತಿ ಕೊಚ್ಚಿನ ಕೊಡ್ತೇನೆ ಒರಿಯ ಮೂಜಿ ಸಾನದ ರಾಜೇಶ್ ಕೊಚ್ಚಿನ ಬಂಡಾರ ಮನೆ ಭಂಡಾರ ಇಲ್ಲ ರಾಜೇಶ್ ಬಾಕಿ ನೆಕ್ ಒಂದು ಸೀತಾರಾಮ್ ಶೆಟ್ಟಿ ಕೋಲ್ಡ್ ಹೌಸ್ ಕಿನಿಗೋಳಿ ಆರು ಕೊಡ್ತೀನಿ ಬೊಕ್ಕ ಒಂದು ಕಂಪೌಂಡು ನೆಕ್ ಅರ್ಧ ವರ್ಷ ಪ್ರಕಾಶ್ ಶೆಟ್ಟಿ ಕೊಡ್ತೀನಿ ಬಾಕಿ ಬೊಕ್ಕ ಬಾಲೈತನ ಆಲ್ವೇರ್ ನಮ್ಮ ಗುಯಲ್ ತೊಡದ್ವಿ ಬಾಲೈತ ಆಲ್ವೇರ್ ಅಂಚ ಇಡೀ ಊರ್ದಕ್ಕೆಲ್ಲ ಮಾತ್ರ ಸಹಕಾರ ಊರು ಎಂಕುರು ಪೂರ ತಿರ್ಗದು 20 ಲಕ್ಷ ರೂಪಾಯಿ ಎಂಕುರು ದೆಕ್ಕ ಕಲೆಕ್ಷನ್ ಮಾಡ್ದ ಎಂಕುರು ತಿರ್ಗದು ಐಟ್ ಆತ ಖರ್ಚಾತ ಇತ್ತೆ ಈರ್ನ ದಿನೊಟ್ಟು ನಡತಿನಂಚಿತ್ತನ ಕಾರ್ಮಿಕದ ಘಟನೆ ಕಾರ್ಮಿಕ ಬಂದಾಗ ಮಾತೆಲ್ಲ ಸುಖ ಹತ್ತಿಜಿ ಮಾತೆ ದೇವದೇವಟಿ ಇತ್ತ ಮಾತೆಲ್ಲ ಅಂತ ಮಾತೆ ರೆಡ್ಡಲ್ಲೇರು ಅಂಚೆ ಇತ್ತ ಮಾರಣಂಜಿ ಘಟನೆ ನಡತ್ತು ನೀನು ಗೊತ್ತುಂಡೆ ಮೂಲು ಒರಿಯನ ಜಾಗ ಮೂಲು ಸೇಲ ಅಂತುಜಿ ఆయన పూదరైన సదానంద జాగు సేల ఉంటుంది అల్తి ఒక జాగు అన్న సేల ಹೊಡೆದು ಬಂದು ಮೂಲು ಕೈ ಹೊಡಿಪೇರು ಮೇಲೆ ಹೊಡಿಪೇರು ಮೆಗ್ಗೆ ಬರ್ತದ್ದು ಮೂಲು ರಾಗ ಹೊಡಿಪೇರು ಬತ್ತು ಕೈ ಮುಗ್ಗೇರು ಇಂದು ಸೇಲ ಅನ್ನಂಡ ನೆಕ್ಕೊಂಜಿ ಸೀಟ್ ಮಾಡಲ ಆ ಬಂಡೆ ಅಂಚನೆ ಒಂಜಿ ವಾರದ್ರೆ ఆయన ಮಾರ್ದು ಬೋದು ಅಲ್ಲಿ ಈತು ಪಾಡಿ ಒಕ್ಕ ಪಾಡ್ಜಿ ಪೊರ್ಲು ಮಲ್ತೆ ಅಂಚ ದೈವ ಎಂಚಿನ ಪ್ರಾರ್ಥನೆ ಮಲ್ತನ್ನ ಲಕ್ಕೇಶ್ವರನ ಪಂಜುರ್ಲಿನ ಸಹಕಾರ ಉಂಡು ಭಾರಿ ಪೊರ್ಲುಡು ಊರ್ದಕ್ಕಲ್ನ ಮಾತ್ರ ಸಹಕಾರಡು ಈ ಕ್ಷೇತ್ರದ ಜೀರ್ಣೋದ್ಧಾರ ಕಾರ್ಯ ಬೊಕ್ಕ ಐತೊಟ್ಟಿಗೆ ಪ್ರತಿ ಸಂಕ್ರಾಂತಿ ಬೇತೆ ರೀತಿಯ ಸೇವೆಲು ಸಾನ್ನಿಧ್ಯ ನಡಪ ಭಾರಿ ಪ್ರಾಮುಖ್ಯವಾದ ಈ ಮಾತ ಭೂಮಿನ ನಮ್ಮ ಶೆಟ್ರು ದೈವ ಉಚಿತವಾದ ಸಂದೈತ ಮಲ್ಪುನ ಮುಖೇನ ದೈವಾನುಗ್ರಹಕ್ಕೆ ಭಾಜನರಾತಿರು ಕ್ಷೇತ್ರದ ಅನುಗ್ರಹ ನಂಕಲೈ ಪಡೆ ಪಡ್ಡಲ್ಲದ ಸಂಸಾರಕ್ಕೆ ಸಂಬಂಧಪಟ್ಟಂಚಿತ್ತಿನ ಜಾಗೆ ಅಕ್ಕಲು ಆರಾಧನೆ ಮಲ್ಪುನ ದೈವ ಇತ್ತೆ ಊರದ ಶಕ್ತಿ ಆದಿದೀ ಊರನ್ನು ಕಾತೊಂದು ಅಂಚ ಪಡ್ಡಲ್ಲದ ಧರ್ಮ ದೈವಳಿಗೆ ಹೂಪೂಜನೆ ಕರಿಪುನಂಚಿತ್ತಿನ ಗೌರವಾನ್ವಿತ ಪ್ರಕಾಶ ಆಳ್ವೇರು ನಮ್ಮೊಟ್ಟಿಗೊಳ್ಳೇದು ಈ ಕ್ಷೇತ್ರೊಡ್ಲ ಮಸ್ತ್ ಬೆಲ್ಪೇರಾರು ಆರಡ ಪಾತ್ರಗತ ಪ್ರಕಾಶ್ ಅಣ್ಣ ಸೊಲ್ಮೇಲೆ ನಮಸ್ಕಾರ ಈ ಕ್ಷೇತ್ರದ ಬಗ್ಗೆ ಒಂದು ಸುರುಕು ಅದು ಎಂಗ್ಲ ಪಡ್ಡ ಇಲ್ಲ ಜೀರ್ಣಾವಸ್ಥೆ ಇರ್ತಂದ್ರೆ ಅವೇನು ಜೀರ್ಣೋದ್ಧಾರ ಮಲ್ಪಡು ಮಾಡೋದು ಎಂಗ್ಲು ಅಷ್ಟಮಂಗಳ ಪ್ರಶ್ನೆ ಇದೆಯಾ ಅಷ್ಟಮಂಗಳ ಪ್ರಶ್ನೆ ಇದೀನಾಗ ಅವಳು ದೀಪ ಪತ್ತಾಯ ಉಂಡಿತೇಳಿ ಆ ದೀಪ ತನ್ನಾತಿಗೆ ತೇಕೊಂಡು ಯಾಕೆ ಜೋಯಿಸರ ಪಂಡೆ ದೀಪ ತೆಕೊಂಡತೆ ಜೋಯಿಸರೆ ಅಪಗಾರ ಕೇಳಿರ್ ಮೂಲ ಲಕ್ತೇಶ್ವರಿ ಓಲ್ಲ ನಿಕೇಂಡ ಆ ತೆಕಿನ ದೀಪ ಅಪಗನಿ ಪೋತು ರಕ್ತೇಶ್ವರನ ಪುದರ ದೆಪ್ಪನೇ ದೀಪ ಪೋತು ಅಪಗಾರ ಪಂಡೇರು ಮೂಲು ರಕ್ತೇಶ್ವರಿನ ಫಸ್ಟ್ ಆದ ಮೂಲ ಕಾರ್ದೀತಿನಾಲ ದೈವ ರಕ್ತೇಶ್ವರಿ ಅಂಚಾದ ಸುರುಕಾದ ನಿಕ್ಲ ಆಲ್ನ ಜೀರ್ಣೋದ್ಧಾರ ಮಲ್ಪುಡು ಅವಳು ಪ್ರಶ್ನೆ ಇದೀವುದು ಬೊಕ್ಕ ಅವು ಊರಿಗೂ ಸಂಬಂಧಪಟ್ಟಿನ ಊರ್ದಕ್ಕೂ ಮಾತ್ರ ಸೇರ್ದು ಮಲ್ಪುನಂಗಿನ ಅಂಚ ಅದು ಊರಿಗೂ ಸಂಬಂಧಪಟ್ಟಿನ ಅವಳು ಬೇತೇನೆ ಪ್ರಶ್ನೆ ಇದೀವುದು ಪಂಡಿ ಅಂಚ ಅಲ್ತ ಪ್ರಶ್ನೆ ಆಯ್ಸಾತಿಗೆ ಮೂಲ ಊರ್ದಕ್ಕಿನ ಮಾತ್ರ ಲೆಪ್ಪಡಾದ ಮೂಲಜಿ ಪ್ರಶ್ನೆ ಇದೆ ಐಟ್ ಅಂಚನೆ ತೋಜು ಊರ್ದಕ್ಕೆ ಮಾತ್ರ ಸೇರ್ದು ಮಲ್ಪುಡು ಮಾಡೋದು ಅಂಚ ಆ ರೀತಿ ಮುಂದುವರಿದೆ ಭಾರಿ ಪೊರ್ಲುಡು ಲಕ್ಕೇಸಿರಿನ ಕಾರ್ಣಿಕನು ತೆರಿಪಾಯಿರ ನಂಗೆ ಅರೆಗೆ ನಮ್ಮ ಮಾತೇನ ಮತ್ತೇನು ಮಲ್ಲ ಸೊಲ್ಮೆ ನಮ್ಮೊಟ್ಟಿಗೆ ಕೆಮ್ರಾಲ್ ಗ್ರಾಮ ಪಂಚಾಯತ್ದ ಮಾಜಿ ಗುರ್ಕಾರ್ದಿ ಬೊಕ್ಕ ಈ ಕ್ಷೇತ್ರದ ಒತ್ತು ಗುರ್ಕಾರ್ದಿ ಉಪಾಧ್ಯಕ್ಷೆ ಲೀಲಕ್ಕ ನಮ್ಮೊಟ್ಟಿಗೆ ಲೀಲಕ್ಕಡ ನಮ್ಮ ಪಾತ್ರಕತೆ ಲೀಲಕ್ಕ ಸೊಲ್ಮೇಲೆ ಕ್ಷೇತ್ರದ ಕಾರ್ಣಿಕದ ಬಗ್ಗೆ ದಾದ ಬಂತಾರೆ ಕ್ಷೇತ್ರದ ಬಾರಿ ಮೂತೊಂಜಿ ಕಾರ್ಮಿಕ ಉಂಡು ಎನ್ನ ಮಾಮಿ ಯಾಪಲ ಪನ್ಪೇರು ಅವಳೊಂಜಿ ಪಾಲದಾಡಿ ಒಂಜಿ ರಕ್ತೇಶ್ವರಿನಂಜಿ
ಗುಡಿ ಉಂಡು ಮರ ಉಂಡು ಆ ಮರತ ಐಕು ತಿಂಗಳು ಐಕು ತಾರಾಯಿ ಮತ್ತು ದರ್ತಂಡ ಭಾರಿ ಎಡ್ಡೆ ಬಂದು ಬಕ್ಕ ಎಂಕ್ಲೆಗ್ ಇಂಚ ಕೇನ್ನೆ ಅಲ್ಲಿ ತೋಜುಂಡು ಐತ ಒಂಜಿ ಸವಾರಿ ಎಂಕ್ಲೆಗ್ ಅಲ್ಪ ಎಂಕ್ ಯಾನೆ ಮಾವಿನ ಶಾಡಿನ ಕೇಂದ್ರ ಪೋದಿತ್ತೆ ಅಪಗ ಪಂಡೆ ಅವಳು ಪಂಡೇರು ನಿಕಲ್ನ ಅಲ್ಪ ಒಂಜಿ ರಕ್ತೇಶ್ವರಿನ ಒಂಜಿ ಗುಡಿ ಉಂಡು ರಕ್ತೇಶ್ವರಿ ಉಂಡು ಅವು ನಿಕಲೆಗ್ ಸಂಚಾರ ಹೋಪುಂಡು ಆ ಸಂಚಾರ ಪೋನಾಗ ಒಂಚೂರು ಉಪದ್ರಲ ಅವು ಆಪುಂಡು ಒಂಚೂರು ದುಮ್ ತಕ್ಲೆಗ್ ಆದಿತ್ತನಿಗೆ ಅಂದೆ ಅಂಚ ಒಂತೆ ಸಮಯ ಪೋನಾಗ ಎಂಕುಲು ಮನಸ್ಸಿರು ನೆನತು ಅಂತ ಒಂಜಿ ಏರಂಡಲ ಒಂಜಿ ನೆಕ್ ಒಂಜಿ ದುಂಬು ಬತ್ತದು ಒಂಜಿ ಈ ಕಾರ್ಣಿಕದ ರಕ್ತೇಶ್ವರಿನ ಏರಂಡಲ ಒಂಜಿ ಜೀರ್ಣೋದ್ಧಾರ ಮಲ್ದುವೆರೆಡ ಆತು ಎಂಕ್ಲೆಗೊಂಜಿ ಊರುಗೊಂಜಿ ಉಪಕಾರ ಪಂಪಿನ ಅಂಚ ಒಂಜಿ ದಿನ ಪ್ರಶ್ನೆ ದಿಯಾರ ಇಡೆ ಬತ್ತೇರ ಅಪ್ಪ ಮಸ್ತ್ ಕೊಂಜಿ ಖುಷಿ ಇದೇನು ಯಾನ ಬತ್ತೆ ಅಂಚ ಮೊಕುಲ್ಲ ಮಾತಾಡಿ ಎಂಕುಲು ಪೂರ ಒಟ್ಟಿಗೆ ಕುಲದು ಮಲ್ಪುನಾಗ ಏನೊಂಜಿ ಉಪಾಧ್ಯಕ್ಷರೆಲ್ಲ ಎಂಕಲ್ ಕಮಿಟಿ ಒಂಜಿ ಮಲ್ತೇರು ಏನ ಅವು ಒಂಜಿ ಪೊಣ್ಣ ಆತೆ ರಕ್ತೇಶ್ವರಿ ದೇವಿ ಅಂಚ ಮೂಲ ಮಲ್ಪುನಾಗ ಎಂಕುಲು ಅಪ್ಪಗ ಯಾನ್ ಅಧ್ಯಕ್ಷರಾದಿತ್ತ ಅಂಚ ನೆಕ್ ಎಂಚಿನಲ್ಲ ಒಂಜಿ ದಾಲ ಸಾಕಾರ ಎಂಕುಲ್ಲ ಪುರ ಕೊರ್ಪ ಪಂಪಿನ ವರವಸೆ ಯಾನ್ ಪಂಚಾಯತಿ ಇರ್ಲ ಎಂಕುಲ್ಲ ಪಂಡ ಅಂಚ ಎಂಕಲ್ನ ಪಂಚಾಯತಿ ಒಂಚೂರು ಸಾಕಾರ ಮಲ್ತೊಂದು ಇತ್ತ ಮಲ್ತ ಅಂಚ ಅಂದು ಬಾರಿ ಒಂಜಿ ಕಾರ್ಣಿಕದ ಒಂಜಿ ರಕ್ತೇಶ್ವರಿ ದೇವಿ ಅಂಚ ಮುಲ್ಪ ಒಂಜಿ ಪರಕೆ ಬತ್ತದ ಯಾರ್ಲ ಪಂಡೇರಿಡ ಅವು ಪರಕೆ ಅಕ್ಲೆಗ್ ಹಾಕೊಂಡು ಕಾರು ಒಂಜಿ ನಡಪೆರೆ ಬರಂದಿನ ಒಂಜಿ ಬಾಲೆಗೆ ಒಂಜಿ ಎನ್ನ ಬಾಲೆ ನಡಪೂಜಿ ಬಂದು ಆ ಬಾಲೆ ನಡತಂಡ ಯಾವ ಒಂದು ಪಂತಿನ ಪರಕೆ ಮೂಲು ಮಕ್ತು ತಿಂಗೊಲ್ದ ಸಂಕ್ರಾಂತಿ ಕೊರ್ನಗ ಆ ಬಾಲೆ ನಡದ ಅಂಚಿನ ಈ ಕಾರ್ಣಿಕದ ಈ ರಕ್ತೇಶ್ವರಿ ದೇವಿ ಅಂಚೆ ಯಾನ್ ನಮ್ಮರಾಣಿ ಎನ್ನ ಕಣ್ಣಲ್ಲಿ ಒಂಚೂರು ಹುಷಾರ್ದಂತೆ ಬುದಿ ಯಾನ್ನ ಬತ್ತದು ಯಾನ್ ಸಂಕ್ರಾಂತಿ ಎಂಗಲ್ನ ಅಧ್ಯಕ್ಷರು ಪಂಡೇರಡ ಯಾನ್ ವರಂದೆ ಕುಲ್ಲುಜಿ ಅಂಡ ಯಾನ್ನ ಒಂಜಿ ಎಚ್ಚ ಯಾನ್ ಎನ್ನ ಕಣ್ಣನಿ ಒಂಜಿ ಹುಷಾರಿಡ ಯಾವ ಪಂಡದ ಯಾನ್ ನೆನೆತದು ಯಾನ್ ಮೂಲ ಬತ್ತದ ಒಂಜಿ ಸಂಕ್ರಾಂತಿ ಬತ್ತದು ಒಂಜಿ ಪೂಜೆ ಕೊರ್ತೆ ಐಟ್ಲ ಎಂಕ್ ಒಂಜಿ ಒಂದ ಉಂದುಂಡು ಕಮ್ಮಿ ತೋಜುಂಡು ಅರೆಗ್ ನಡಪೇರು ಅವು ಒಂತೆ ಮಾತೆಕ್ಲ ನಮ್ಮ ದೇವರೇನು ಅಲ್ಪರ ಬಲ್ಲೆ ಅಂಚ ಒಂಜಿ ಎಂಕ್ ಒಂಜಿ ಸಾಕಾರ ಆಲ್ತ ಮೂತ ದೈವದ ರಕ್ತೇಶ್ವರ ದೇವಿನ ಉಂಡು ನನಗುಲ ಈ ಕಾರ್ಣಿಕ ಎಡ್ಡೆ ಅದು ಬರೋಡು ಪಂಪಿನ ಎಂಕುಲು ಒಂಜಿ ಮಾತೆ ದೈವ ದೇವರ ಪ್ರಾರ್ಥನೆ ಮಾಡ ಲೀಲಕ್ಕನ ಉಡಲದ ಪಾತೆರ ಅಪ್ಪೆ ಲಕ್ಕೇಶಿರ್ಲ ಪೊಣ್ಣು ಯಾನ್ಲ ಪೊಣ್ಣು ಈ ಸಾನ್ನಿಧ್ಯೋಡು ಎಂಕೊಂಜಿ ಒತ್ತು ಗುರುಕಾರ್ದಿನ ಸ್ಥಾನ ಊರುಡು ಸಂಕಷ್ಟುಡಿತ್ತಿನಕ್ಲೇನು ಕಾಪು ನಂಚುತ್ತನ ಅಪ್ಪೆ ಕೈಕಾರು ಬರಂದು ನಂಚುತ್ತನ ಬಾಲೆನ ಸರ್ತ ಉಂತಾಯಿ ನಂಚುತ್ತನ ಅಪ್ಪೆ ಎನ್ನ ಕರಿಯನಿನ ಕಾಪು ನಂಚುತ್ತನ ಅಪ್ಪೆ ಪಣ್ಪುನ ಭಾರಿ ಭಾವನಾತ್ಮಕವೇನ ಪಾತೆರ ಲೀಲಕ್ಕ ನಾವು ಲೀಲಕ್ಕಗೆ ನಮ್ಮ ಮಾತಿರ್ನ ಮತ್ತಿರ್ದು ಕೊಡರ ಸೊಲ್ಮೇನು ನಮ್ಮೊಟ್ಟಿಗೆ ಪಡ್ಡಲ್ಲದ ಮಹಾಬಲ ಶೆಟ್ರಲ್ಲೇ ಕ್ಷೇತ್ರದ ಮಲ್ಲ ಭಕ್ತಿ ಬೊಕ್ಕೋ ಈ ಕ್ಷೇತ್ರದ ಜೀರ್ಣೋದ್ಧಾರ ಕಾರ್ಯ ಮಸ್ತೆ ಭಂಗ ಮತ್ತೆ ನಾನು ಮಹಾಬಲ ಶೆಟ್ರ ದಾದ ಬಂದ್ಬಾರ ಕ್ಷೇತ್ರದ ಬಗ್ಗೆ ಇದು ಎಂಕಲ ಮೊಗಪಾಡಿ ಗುತ್ತು ಬುರ್ದು ಎನ್ನ ಪುಪ್ಪ ತೀರ್ನಿ ಬತ್ತಿದೆ ಸಾಧಾರಣ 32 ವರ್ಷ ಎನ್ನ ಪುಪ್ಪ ತೀರ್ನ ಉಪ್ಪುನಲ ಮೊಗಪಾಡಿ ಗುತ್ತುರ್ದು ಎಂಕು ಇಡೇ ಬತ್ತದು ಮೂಲ ಚೌತಿ ಆನಗ ಅಷ್ಟಮಿ ಆನಗ ಅಡೆ ಬತ್ತಕ ತಾಯದ ಪೂಜೆ ಸಂಕ್ರಾಂತಿ ಅಪ್ಪಲ ಕ್ರಮ ಉಂಡು ಎನ್ನ ಕೊರಗ ಶೆಟ್ಟಿಯನ್ನು ಸಿದ್ದಂಬೇರು ಆರು ಬರುವಂತೇವೆ ಅರ್ಧ 6 ರೂಪಾಯಿ ಅಪ್ಪಲ ಎಂಕ್ಲಿಗೆ ಎನ್ನ ಸಿದ ಆರು ನಮಗೆ ರಮೇಶ್ ಎಂಕ್ಲಿನ ಕಡೆ ಬರುವಂತೆ ಎಂಕ್ ಬರುವಂತ ಅದಕ್ಕೆ ಎಂಕ್ಲಿಗೆ ಮೇರನ್ನ ಜಗ್ಗು ಶೆಟ್ಟನ ಮಾತ್ರ ಎಂಕ್ಲು ಬಂದು ಅಲ್ತಿ ಇಡೇ ಬರ್ತೀನಿ ಜಗ್ಗು ಶೆಟ್ಟಿ ಎಂಕ್ಲಿ ಪೂರ ಹೆಲ್ಪ್ ಮಾಡ್ತಿದ್ದೆ ಮಸ್ತ್ ಕೆಲಸ ಮಾಡ್ಕೊಂಡೆ ಅಂಚನೆ ಅಲ್ತಿ ಬೊಕ್ಕ ಮೂಲ ಬತ್ತಿ ಬೊಕ್ಕ ಎಂಕ್ಲು ಮೂಲು ಓವಿ ಒಂಜಿ ಕೆಲಸ ಮಾಡ್ಕೊಂಡಲ್ಲ ರಕ್ತೇಶ್ವರ ಎಣ್ಣದ ಕೆಲಸ ಒಂಜಿ ಪೊರ್ತು ಯಾನಾರಿನ ಮದತ್ತು ನೆನಪಿತ್ತು ಇತ್ತೆ ನೆನಪಾಪನಿಗೆ ಪೊರ್ತು ಬಂದರೆ ದಯಪಟ್ಟು ನಮ್ಮ ಈ ಜಾಗಡಿ ನೆತ್ತ ಬರಿಟ್ಟೆ ಒಂಜಿ ಉಗ್ಗಿಯಲ್ಲಿ ಮಲ್ತೆ ಯಾನು ಗೋಜಿ ಪಡ್ಡಳದ ಚಾವಡಿ ಕೈ ಮುಗ್ಗಿಯ ಬತ್ತೆ ಉಗ್ಗಿಯಲ್ಲಿ ಮಲ್ತೆ ಅವು ಗೊತ್ತು ಉಡುಪಿರೇಗಲ ಜಗನ್ನಾಗಿ ಅವು ಕಂಪ್ಲೀಟ್ ಆದಾಗ ಐತಾತಿಗೆ ಮಲಿದು ಬೋದು ದಾದಾತ ನಿಂಗೆ ಗೊತ್ತಾಗಿ ಅದು ಆಯ್ತಾ ಬರಿಟ್ಟೆ ಎಂಕ್ ರಾತ್ರಿಗೆ ನೆನಪು ರಕ್ತೇಶ್ವರಿ ಐಕೆ ಗಡ್ಡು ಬೊಂಡಲ್ಲ ಒಂಜಿ ಪಾಲೆ ಪಿಂಗರಲ್ಲ ಯಾನು ಕೊರಪೆ ಬಂದು ಎಣ್ಣೆ ಜೊತೆ ಕುಡಂಜಿ ಉಗ್ಗೆಲ್ ಮಲ್ತ ಆಯ್ತಾ ಬರಿಟ್ಟೆ ಆ ಉಗ್ಗೆಲ್ ಪದರಾಡಿ ಪೀಠ ಅನ್ನೋಗ ನೀರು ಬರ್ತದೆ ಇತ್ತು ಎಂಕು ಆ ಪೊರ್ತಿಗೆ ಒಂದು ಆ ಸಾಯಿಬೇರೆಡ ಪಂಡು ಐಕೆ ದುಂಬ ಐಕೆ ಮಲ್ಪ ಆಯ್ತಾ ದುಂಬ ಬಲ್ತಿದ್ದು ಬೊಂಡದಿದ್ದು ಬರ್ಕಂದು ಬತ್ತ ಬಚ್ಚದ ದುಂಬದ ಉಗ್ಗೆಲಿಗೆ ಸಾಯಿಬೇರಿನ ಮಗೇನೆ ಬೂಡ್ದಿತ್ತೆ ದಾಲ ಆತಿ ಉಗ್ಗೆಲ್ ಮಲಿದ್ದಾನೆ ಅಂಡ ಆ ಉಗ್ಗೆಲ್ ಆದ ನೀರು ಆಯ್ತು ಬೋಡುತ್ತ ನಾತಿ ನಮ್ಮ ಈ ಕೆಲಸ ಹೋಗ್ಲಿ ಇನ್ನು ಮುಲ್ತ ಕೆಲಸ ಆಯ್ತಾ ನೀರಿಗೆ ದೇಸ್ತದ ಕೆಲಸ ಮಾಡ್ತಾರೆ ಸಾಯಿಬೇರು ಉಗ್ಗೆಲ್ ಮಲ್ಪುನ ಸಾಯಿಬೇರು ಉಗ್ಗೆಲ್ ಮಲ್ಪ ಸಾಯಿಬೇರು ಬೂಡ್ದಿತ್ತೇರ ದಾಲ ಯಾನಪ್ಪ ಕೆಲಸ ಬಂದಿಲ್ಲ ಬೈಕ್ ಬತ್ತ ಬಾತ ಎಂಜಾಯ್ ಪಂಡೆ ಬಾರ್ ಬತ್ತೆ ಸರಿ ಮಾಡ್ತಾನೆ ಕೂಡ ಕಡ್ನೆ ಉಗ್ಗೆಲ್ ಮಲ್ತ
అటు బోడుతుంది ఇక ఖాళీ 18 ఫీట్ మాత్రం పోను అటు ఏతులు రాత్రి వా పొరుతుకు ఈత అరేబేశాకలా నీరు ఉండేది ಅದೇ ರಕ್ತೇಶ್ವರಿ ತಾಂಟದ ಜಾಗ ಮೂಲೆ ಬರೀತೆ ಅದೇ ಒಂದೊಂದು ಬಾರಿ ಮಲ್ಲ ಕಲೆ ಈ ಜಾಗದ ಯಾನು ಏಪಲ ರಕ್ತೇಶ್ವರಿని ಪಂಪೆ ಬೊಕ್ಕ ಮುಂತೊಂಜಿ ನಮ್ಮ ಯಾನು ಏಪಲ ಎನ್ನ ರಕ್ತೇಶ್ವರಿ ಜಾಗದ ನಮ್ಮ ತೋಡ್ಲ ಮೂಲ ಬರೀತೆ ಏಪಲ ಉಚ್ಚು ಒಂಜಿ ದಾಲ ನನ್ನ ತೂಟ ಉಚ್ಚುಲ ಅವು ಒಂಜೆ ಕೆನ್ನ ಎಂಕಲ್ ನಾರಾಯಣ ಶೆಟ್ಟಿ ಉಂಡೇದು ಅವು ಸಾಮಾನ್ಯ ದತ್ತಿ ಮುಲ್ತೂರ್ದಲ್ಲಿ ತೋಡುಂಡು ಅಲ್ಪ ಅನ್ನ ಪಂಜಿರ್ನ ಗುಡಿ ಉಂಡು ಮಾಲಿಂಗೇಶ್ವರ ದೇವಸ್ಥಾನದ ಅಲ್ಪ ಅದಕ್ಕೆ ಸವಾರಿ ಉಂಡು ಮುಲ್ತುರ್ದಡಿ ಸವಾರಿ ಇತ್ತೆಲ್ಲ ಉಂಡು ಇತ್ತ ಮನೆದು ಪೋಂಡು ಅಲ್ಪ ಅಕಲ ಜಾಲದ ಬರೀತೆ ಹೋದ ಅಲ್ಪ ಜಾರಿಗೆ ಮರಂಡು ಅಶ್ವತ್ಥ ಕಟ್ಟೆ ಅಡಿ ಅಲ್ಪ ಅನ್ನ ಪಂಜಿರ್ನ ಉಂಡು ಅಲ್ಪ ಅದನ್ನು ಗೆತ್ತಿತ್ತ ಅಲ್ಪ ದೇವಸ್ಥಾನ ಮಲ್ತಿ ಒಂದು ಮಾತ ಮುಲ್ತ ಸತ್ಯಕತೆ ಅಂತ ಪಂಪಿನಿ ಈ ಗುಡಿ ಹಿಡಿದು ಅಣ್ಣಪ್ಪೆ ಅಡೆವರೆ ಮುಟ್ಟ ಉಂಡು ಒಂಜಿ ನಾಗದ ಸವಾರಿ ಅದು ಇತ್ತೆಲ್ಲ ಪ್ರತಿ ಸೋಮವಾರದಲ್ಲಿ ಉಚ್ಚಿ ಅಂತ ತೂಪೇನೆ ತೂಪರೆ ಏನಾರಪ್ಪ ದೇವಸ್ಥಾನದ ಚಾಕಿರಿ ಮದ ಮಲ್ಪತಿ ಪಂಪಿನಿ ಇದು ಪೋಡಚ್ಚಿ ಈಶ್ವರ ನೆಮ್ಮಲಿ ರಕ್ತೇಶ್ವರ ನೀವು ದಾಲಾಪಜಿ ಭಾರಿ ಪೊರ್ಲುಡು ಮಹಾಬಲ ಶೆಟ್ಟರನ ಬದುಕು ನಡತನಂಚಿತ್ತಿನ ಒಂಜಿ ಮಹಿಮೆ ತನ್ನ ಬದುಕಿಗೆ ಅಸರಿಗೆ ಒಸರ ತಿಕ್ಕೋಡು ಬಣ್ಣದು ಭಾರಿ ಆಶೆಡು ಪೊಂಡ ರಕ್ತೇಶ್ವರನ ಪ್ರಾರ್ಥನೆ ಮಲ್ತಜಿಂದಂಡ ಅವಗಡ ಬರ್ಪುರಂಚಿತ್ತನ ಸನ್ನಿಹಿತನು ತೊಚ್ಪಾದು ಕೊರ್ದು ಆ ಹಿಡ್ದು ಬೊಕ್ಕ ರಕ್ತೇಶ್ವರಿ ಅರೆಗೆ ಗೇನ ಕೊರ್ದು ಪ್ರಾರ್ಥನೆ ಮಲ್ತಿ ಬೊಕ್ಕ ಅರೆಗೆ ಏತಲ ಅರೆಗಲ ಮರಿಯಲ ಅಸರಿಗೆ ಒಸರ ಕೊರತೆದ ಅಂತಿಲಕ ಒದಗಾದು ಕೊರ್ನ ಅಪ್ಪನ ಮೈಮೇನ ತೆರಿಪೈರು ಮಹಾಬಲ ಶೆಟ್ಟರಿಗೆ ಮಲ್ಲ ಸಲ್ಮೇಲೆ ಮಾಮಲ್ಲ ಕಾರ್ಣಿಕದ ಕ್ಷೇತ್ರ ಪಡ್ಡಲ್ಲದ ನಡಿಟ್ಟು ಪಾಲೆದ ಮರತಡಿಟ್ಟು ನಮ್ಮನ ಮಾತೆರೆಲ್ಲ ಕಾಪುನಂಚಿತ್ತನ ಕಾರ್ಣಿಕದ ಅಪ್ಪೆ ರಕ್ತೇಶ್ವರಿನ ಸಾನ್ನಿಧ್ಯ ರಕ್ತೇಶ್ವರಿ ಪಂಜುರ್ಲಿ ಬೊಕ್ಕ ಮೂಲ ಮೈಸಂದಾಯ ಭಾರಿ ಕಾರ್ಣಿಕೊಡು ಈ ನೆಲಟ್ಟು ಊರ್ದ ಜನಮಂದೇನ ಕಂಜಿ ಕೈಕಂಜಿಲನ್ನು ಕಾತೊಂದು ಬರಪನಂಚಿತ್ತ ನಕ್ಷತ್ರ ನಮ್ಮ ಮಾತೆಲ್ಲ ಸರಿಯಾದ ಯೋಚನೆ ಮಲ್ತನಂಡ ಸಸ್ಯಶಾಸ್ತ್ರೀಯ ಪುದರ್ ಆಸ್ಟೋರಿಯಾ ಸ್ಕಾಲರಿಶ್ ಸಂಸ್ಕೃತಡು ಪುದರ್ ಸಪ್ತಪರ್ಣಿ ಪಾಲೆದ ಮರಪಣಪುನವು ತುಳುನಾಡು ನಮಕ್ ತೆಡ್ಲು ಹಾಕಂದಿನಲ್ಕ ಕಾಪುನಂಚಿತ್ತಿನ ವೃಕ್ಷ ಮದಿಮೆ ಮಸೀರಿಡಿದ ಬತ್ತನ ಧರ್ಮನೇಮ ವರೆವರೆ ಮುಟ್ಟುಗುಲ ಏಳರೆ ಕೋಲುದ ಪಾಲೆದ ಕಂಬ ಮೂರ್ತ ಕಬೆ ಒಂದು ಪೂರ ಪಾಲೆದ ಮರತವೆ ಅವು ಅಂಚಿತ್ತಿನ ಪಾಲೆದ ಮರಪಣಪುನವು ದೈವಗೂ ಭಾರಿ ಪ್ರೀತಿದ ಸಾನ್ನಿಧ್ಯ ಆ ಕಾರ್ಣಿಕ ಇತ್ತಿನಂಚಿತ್ತನ ವೃಕ್ಷ ಅಂಚಿತ್ತಿನ ವೃಕ್ಷದ ಅಡಿಟ್ ಪಡ್ಡೆಲ್ಲ ಸಂಸಾರದ ಕುಲು ಆರಾಧನೆ ಮಲ್ತೊಂದು ಬತ್ತನ ಅತ್ತೂರದ ಮಾಮಲ್ಲ ಮೈಮೆದ ಪಂಜುರ್ಲಿನ ಆರಾಧನೆ ಮಲ್ಪುನಂಚಿತ್ತಿನ ಅತ್ತೂರ ಒಡುಪೆರೆ ಬೈಲೊಡುಪೆರೆ ಬತ್ತದು ಬಲ್ಯದ ಇಡೆಪುಡೆನು ಒಂದಾದ ಪೋದು ಆ ದೈವಗೂ ಆ ಉಪಾಸನೆ ಮಲ್ತೊಂದು ಶಕ್ತಿ ಜಿಂಜಾಯಿನಂಚಿತ್ತಿನ ಕ್ಷೇತ್ರ ಇನಿ ಭಾರಿ ಪೊರ್ಲುಡು ಸಾನ್ನಿಧ್ಯ ನಿರ್ಮಾಣ ಅದು ಭಾರಿ ಪೊರ್ಲುದ ಒಂಜಿ ವ್ಯವಸ್ಥೆ ಐತೊಟ್ಟಿಗೆ ವಿಶೇಷವಾದ ದೈವಗೂ ಬೋಡಾಪನಂಚುತ್ತನ ತೀರ್ಥದ ಉಗ್ಗೆಲು ಒಂದಿನ ದೈವ ಭಕ್ತಿಯರನ್ನ ಕೈಟ ಸ್ವೀಕಾರ ಮಾಡ್ತದಂಡು ಅಂಚಿತ್ತಿನ ಪಾಲೆದಡಿತ ಮಾಮಲ್ಲ ಕಾರ್ಣಿಕದ ಲಕ್ಕೇಸಿರಿನ ಅನುಗ್ರಹ ನಂಗೆ ಮಾತೆರೆಗಳಿಪ್ಪಡು ಒಡಪೇರಿನ ಆಶೀರ್ವಾದಲಿಪ್ಪಡು ಬಣ್ಣದ ಪಂಡೊಂದು ಇನಿತ ಭಾರಿ ಪೊರ್ಲ ಕಂಠದ ದೈವ ನಡೆ ಕಾರ್ಯಕ್ರಮಕ್ಕೂ ನಿಗಲ ಅನುಕೇನೊಂದು ಮುಗಿತಲದ ಚುಕ್ಕಿದೀವಂದ್ರೆ ಮಾತೆರೆಗಳ ಸ್ವಲ್ಪ ದೈವದ ನಡೆ ಈ ಲೇಸದ ಪ್ರಾಯೋಜಕರು ಸೈಕಲ್ ಪ್ಯೂರ್ ಅಗರಬತ್ತಿ, ಸಂತೋಷ್ ರೈಸ್ ಮಿಲ್ಸ್ ಪ್ರೈವೇಟ್ ಲಿಮಿಟೆಡ್ ದಾವಣಗೆರೆ, ಆಭರಣ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು, ಅಸ್ತ್ರ ಗ್ರೂಪ್